ಚಿಟ್ಟೆ ತೋಲೆ ಏತು ಚಿಟ್ಟೆ ಬಟರ್ಫ್ಲೈ. ನಮ್ಮೈನಿ ಮಸಾಲೆ ಪುಂಡಿ ಮಲ್ಪುಗ ಮಸಾಲೆ ಪಾಡ್ದು ಮಲ್ದೀನಿ ಸಾಮಾನು ಬ್ಯಾಡಗೆ ಮೆಣಸು ಜೀರಿಗೆ ಕೊತ್ತಂಬರಿ ಬೇರು ಸೊಪ್ಪು ಎಣ್ಣೆಡು ಪೊತ್ತುದು ಕಡೆನಾಗ ಪಾಡ್ತೀವಿ. ಹಾಯ್ ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಮಾತ ಎಂಚೆಲ್ಲರ ಸೌಖ್ಯೆಲ್ಲರ ನೇಮೆ ಇನಿದಾದು ಗೊತ್ತುಂಡೆ ಪುಂಡಿ ಉಂಡದೆ ಮಸಾಲೆ ಪುಂಡಿ ಅವು ಮಲ್ತೆ ಬೊಕ ಚಟ್ನಿ ಮಲ್ತೆ ತಿಂಡೆ ಬೊಕ ಇತ್ತೆ ನಮ್ಮ ಕಜಿ ಮಲ್ಪರೆ ಪೋಯಿ ದಾದು ಗೊತ್ತುಂಡೆ. ಸೋಯಾಬೀನ್ ಗೊತ್ತುಂಡೆ, ಸೋಯಾಬೀನ್ ಐತ ಸೋಯಾ ಬರ್ಪುಂಡತೆ ಐತ ಸುಕ್ಕ ಮಲ್ಪುಗ ಕಡಲೆ ಬಾರ್ದು. ಓಕೆ, ಕಡಲೆ ಬೈಯರದಿಯೇ. ಓಕೆ, ಓಕೆ. ಸೋಯಾನ ಉಪ್ಪು ಬಾರ್ದು ಯಾನು ನೀರಿಡು ಬೊದಲೆರದಿತ್ತೆ ಒಂದು ಬೊದಲ್ದುಂಡು ಇತ್ತವನಿ ನಿಂಚ ಪುಂಟಿದ್ದು ದೆಪ್ಪುಗ ನೀರು ದೆಪ್ಪೋಡು ನೆತ್ತ ಸೋಕುಡು ಲುಂಬೋಡು ನಾನು ಒಂಜಿ 2 ಸತಿ ಸೋಕುಡು ಲುಂಬುಗು ಪುಂಟಿದಿಂಚ ಪುಂಟಿದು ದೆಪ್ಪುಗ. ಓಕೆ, ಯಾನಿನಿ ಮುಲ್ಪ ಕೋರಿಗೆ ನಮ್ಮ ಓ ಸಾಮಾನು ಜಪ್ಪುವನ ಅವೇ ಸಾಮಾನು ನಾನು ನೆಕ್ಕಿಗ ತಂದುಲ್ಲೆ. ಆಲ್ರೆಡಿ ನಾನು ಒಂಜಿ 10-15 ಒಂದು ಬ್ಯಾಡಗೆ ಮೆಣಸುದೇ ತಂದೆ ಟ್ರೈ ಮಲ್ಪುಗ. ಎಣ್ಣೆ, ಮೆತ್ತೆ, ಕಾಸೇಮಿ, ಸಂಬಾರ, ಕೊತ್ತಂಬರಿ, ಜೀರಿಗೆ, ಕರಿಬೇವು ಸೊಪ್ಪು ಬೊಕ್ಕ ಮೂಲು ಸೋಂಪು ಕಲ್ಲದೆ ತಂದೆ 1/2 ಟೇಬಲ್ ಸ್ಪೂನು. ಬೊಕ್ಕ ಒಂಜಿ ಏಲಕ್ಕಿ, ಒಂಜಿ ಆಜಿ ಏಲು ಲವಂಗ, ಒಂಜಿ ತುಂಡು ಚಕ್ಕೆ ಪಾಡ್ಗ.
ತಿನ್ಕ ತಿನ್ನೊಂದೇ ಪುಗಂದ